ನಮಸ್ಕಾರ. ಯಾನು ನಿಖಲ್ನ ಮೋಕೆದ ಚೇತನ್ ರೈ ಮಾಡಿ ಮದಿಪು ಪನ್ಪು ನಂಚಿನ ತುಳು ಸಿನಿಮಾ ಬರ್ಪಿ ತಿಂಗಳು ನಿಖಲೆ ತುಂಬು ಬರೋದುಂಡು. ಅಪ್ಪೆ ಮಗನ ಕರ್ಲದ ಸಂಬಂಧ ತುಳುನಾಡದ ತುಳು ಅಪ್ಪೆನ ಆಚಾರ ವಿಚಾರ ಸಂಸ್ಕೃತಿ ನಂಬಿಕೆಯನ್ನು ಅರೆತದು ತುಳು ನೆಲತ್ತ ಸೊಗಡನು ಪೊರ್ಲ ಪೊಲಿಕೆಡು ತೋಜಾಯಿನ ಮದಿಪು ಕಲಾತ್ಮಕ ಸಿನಿಮಾ ಬರ್ಪಿ ತಿಂಗಳು ರಿಲೀಸ್ ಆದ ನಿಖಲೆ ತುಂಬುಗು ಬರೋದುಂಡು. ಈ ಸಿನಿಮಾ ಈ ಸರ್ತಿದ ಅಂತಾರಾಷ್ಟ್ರೀಯ ಸಿನಿಮಾ ಪರ್ಬೋಡು ತೂಪಿ ಜನಮಂದಿರಿನ ಮನಸ್ಸು ಗೆಂದಿನ ಸಿನಿಮಾ. ಈ ಸಿನಿಮಾನ ನಿರ್ದೇಶನ ಮಲ್ತಿನಾರೆ ಕನ್ನಡದ ಎಲ್ಯತೆರೆ ಬೊಕ್ಕ ಮಲ್ಲ ತೆರೆತ ಪುದರು ಪೋಯಿನ ಕಲಾ ನಿರ್ದೇಶಕೆ ಚೇತನ್ ಮುಂಡಾಡಿ ಅರೆನ ಸುರುತ ಸಿನಿಮಾ ನಿರ್ದೇಶನದ ಮದಿಪು ಸಿನಿಮಾ ನೆಕ್ ಗಣೇಶ್ ಹೆಗಡೆ ಪೊರ್ಲ ಪೊಲಿಕೆದ ಕ್ಯಾಮರಾದ ಕೈಚಳಕಡೆ ತುಳುನಾಡದ ಪೊರ್ಲುನು ತೋಜಾಯಿನ ರೀತಿಯ ದಿಪ್ಪು ನೆಟ್ ಆ್ಯಕ್ಟಿಂಗ್ ಮಲ್ತನಂಚಿನ ಪ್ರತಿಯೊಂಜಿ ಕಲಾವಿದರ ನಟನೆ ಆದುಪ್ಪು ಪುದರ್ ಪೋಯಿ ಸಂಗೀತ ಮಾಂತ್ರಿಕೆ ಸಂಗೀತ ನಿರ್ದೇಶಕಿ ವಿ ಮನೋಹರ್ ಸರ್ ಆದುಪ್ಪು ಮಾತೆರ್ಲ ಒಟ್ಟಿಗೆ ಸೇರ್ದು ಒಂಜಿ ಟೀಮುದ ಲೆಕ್ಕ ಒಂಜೇ ಮನಸ್ಸುಡಿ ಕೆಲಸ ಮಲ್ತನಂಚಿನ ಪೊರ್ಲ ಪೊಲಿಕೆದ ತುಳು ಸಿನಿಮಾ ಮದಿಪು ನಿಖಲೆ ದುಂಬುಗು ಬರೋದುಂಡು. ಸಂದೀಪ್ ಕುಮಾರ್ ನಿರ್ಮಾಣಡು ಈ ಸಿನಿಮಾ ತಯಾರಾತಂಡೆ ತುಳುನಾಡದ ಸರ್ವ ಧರ್ಮದ ಬಂಧುಳು ತೂಪುನಂಚಿನ ಒಂಜಿ ಪೊರ್ಲದ ಸಿನಿಮಾ. ಈ ಸಿನಿಮಾಡು ಯಾಲ್ನವರಿ ಪಾತ್ರಧಾರಿ ಆದುಲ್ಲೆ ಈತನೇಟ ಮಾತೆರ್ಲ ಯಾನ್ ನಟನೆ ಮಲ್ತನ ಸಿನಿಮಾಗೂ ಪ್ರೋತ್ಸಾಹ ಕೊಡ್ತಾರೆ. ಅಂಚನೆ ಮದಿಪು ಸಿನಿಮಾಲ್ನ ನಿಖಲು ಮಾತೆರ್ಲ ತೂಲೆ ಪ್ರೋತ್ಸಾಹ ಕೊರ್ದು ಗೆಂದಾಲೆ ಎನ್ನ ನಟನೆಗೆ ಪ್ರೋತ್ಸಾಹದ ಆಶೀರ್ವಾದ ಕೊರ್ಲೆ ನಿಖಲಿನ ಆಶೀರ್ವಾದದ ಅಕ್ಷತೆದ ಅರಿ ಏಪಲೆಯನ್ನು ತರಟು ಪಡೆ ಸುಲ್ಮೆಲು ಜೈ ತುಳುನಾಡೆ.